ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. 1948 ದೇಶ ಬುಡ್ದು ಕೊರ್ಪಂದು ಪಾತ್ರ ಕೊರ್ದಿತ್ತಿನ ಬ್ರಿಟಿಷರು ಅಗಲಿನ ಪ್ಲಾನ್ ಬದಲ್ತದ 1947 ಬುಡ್ದು ಕೊರಿಯರಿಂದ ಹೈಕೋರ್ಟ್ ನ್ಯಾಯಾಧೀಶರು BM ಶ್ಯಾಮ್ ಪ್ರಸಾದ್ ಪಂತೆರು ಕುಡ್ಲದ ಕೋರ್ಟ್ ನಡಪಾಯಿನ ಸಂವಿಧಾನ ದಿನಾಚರಣೆ ಆರ್ಪಾತಿರಿಯರು. ಕುಡ್ಲದ ವಕೀಲರನ ಸಂಘ ಬೊಕ್ಕ ಜಿಲ್ಲಾ ಕಾನೂನು ಸೇವೆಲಿನ ಪ್ರಾಧಿಕಾರ ಕುಡ್ಲದ ಒಟ್ಟು ಸೇರಿಗೆಡು ಶನಿವಾರ ಕೋರ್ಟ್ ಗುಡ್ಡೆ ಕುಡ್ಲದ ಜಿಲ್ಲಾ ಕೋರ್ಟ್ ಕಾಂಪ್ಲೆಕ್ಸ್ ಸಂವಿಧಾನ ದಿನಾಚರಣೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತರು. ವಕೀಲರನ ಸಂಘದ ಕಾರ್ಯಂತರು ಶ್ರೀಧರ ಎನ್ಮಕಜ್ಜೆ ಸರ್ವೇರಿಯಲ್ನ ಎದುಕೊಂದು ಸುರುತ ಪಾತ್ರ ಪಂಡದು ನವೆಂಬರ್ 20 ವರ್ಷಲ ಸಂವಿಧಾನ ದಿನ ಆದುಂಡು ಐತರ ರಜೆ ಆಯ್ ನೀಡ್ದಾವ್ರ ಇನಿ ಆಚರಣೆ ಮಲ್ತೊಂದುಲ್ಲ. ಭಾರತದ ಸಂವಿಧಾನ ಲೋಕಡೆ ಬಾರಿ ಮಲ್ಲ ಸಂವಿಧಾನ ವಿಶೇಷತೆಡೆ ಏಕತೆಯನ್ನು ಸಾರನವು ನಮ್ಮ ಭಾರತೀಯ ಸಂಸ್ಕೃತಿಯಿಂದ ಪಂಡಿರು. ಸಂವಿಧಾನ ದಿನಾಚರಣೆದ ಲೆಕ್ಕಡು ಶ್ರೀಕುಮಾರ್ ಪ್ರತಿಜ್ಞೆ ಮಲ್ಪಾಯರು. ಮಲ್ಲಬಿನ್ನೇರು ಹೈಕೋರ್ಟ್ ನ್ಯಾಯಾಧೀಶರು BM ಶ್ಯಾಮ್ ಪ್ರಸಾದ್ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಶ್ಯಾಮ್ ಪ್ರಸಾದ್ ಪಾತಿರ್ದು 33 ವರ್ಷ ದುಂಬು ತಾನು ವಿದ್ಯಾರ್ಥಿ ಆದಿತದು ಮುಲ್ಪ ಅಂಚಿಂಚಿ ಪೋವಂದಿತ್ತಿನ ಜಾಗೆ ಒಂದು ಸುರತ ಉತ್ಸಾಹ ಇತ್ತೆಲ್ಲ ಉಂಡು ಪಂಡ ನಮ್ಮ ಸರಿಯಾಯಿನ ಸಾದಿಡ್ ಪೋವಂದುಲ್ಲ ಅಂದ ಅರ್ಥ. ಇನ್ನು ಅಮ್ಮಿರು ಅಲ್ಪ ವರ್ಷ ಮುಲ್ಪ ಕೆಲ್ಸ ಮಲ್ತದೇರು. ಈ ವಾತಾವರಣ ಇಂಚೆನೆ ಒಪ್ಪೋಡು ಸಂವಿಧಾನ ಬಗೆಟ್ ನಮ್ಮ ಬೇತೆ ಬೇತೆ ರೀತಿ ಪಾತಿರುಲಿ ವಾಯ್ಸ್ ರಾಯ್ ಲೂಯಿ ಮೌಂಟ್ ಬ್ಯಾಟನ್ 1947 ಜೂನ್ 3 ಪಂಡಿತ ಜವಾಹರ್ಲಾಲ್ ನೆಹರು ರೇಡ ಪಾರ್ಟಿಷನ್ ಪ್ಲಾನ್ ತೆರಿಪಾದ 1948 ಜೂನ್ ದೇಶ ಬುಡ್ದು ಕೊರ್ಪ ಪಂಡಲ ಐದು ಬೊಕ್ಕ ಪ್ಲಾನ್ ಬದಲ್ತದ 1947 ಆಗಸ್ಟ್ 15 ಬುಡ್ದು ಕೊರಿಯರೆಂದು ಪಂಡಿರು. ನನ್ನೊರಿ ಮಲ್ಲಬಿನ್ನೆ ಕರ್ನಾಟಕ ಸರ್ಕಾರದ ಅಡ್ವೊಕೇಟ್ ಜನರಲ್ ಶಶಿಕಿರಣ್ ಶೆಟ್ಟಿ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ಪಾತಿರ್ದು ಎಡ್ಡೆಪ್ಪು ಬಯಕೇರು. ಶ್ಯಾಮ್ ಪ್ರಸಾದರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ವಕೀಲರಾದ ಸೇವೆ ಸಂದಾದಿನ ಶಂಕರ್ ಭಟ್ ರಾಧಾಕೃಷ್ಣ ಬೊಕ್ಕ ಭಾಸ್ಕರ್ ಕಟ್ಟೆಮಾರ್ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ತಮ್ಮನದ ಮರ್ಯಾದೆ ಪಡೆಯಿನ ಶಂಕರ್ ಭಟ್ ಪಾತಿರ್ದು ಸೊಲ್ಮೆ ಸಂದಾಯರು. ವಕೀಲರನ ಸಂಘದ ಗುರ್ಕಾರ್ಯರು ಪೃಥ್ವಿರಾಜ್ ರೈ ಗುರ್ಕಾರ್ಮೆದ ಪಾತಿರ ಪಂಡೆರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಸತ್ರ ಪ್ರಧಾನ ನ್ಯಾಯಾಧೀಶರು ರವೀಂದ್ರ ಎಂ ಜೋಶಿ ಜಿಲ್ಲಾ ಕಾನೂನು ಸೇವೆಲಿನ ಪ್ರಾಧಿಕಾರದ ಸದಸ್ಯ ಕಾರ್ಯಂತರು ಶೋಭಾ ಪಾಲ್ದಿತ್ತುಂಡೆರು. ಶಶಿರಾಜ್ ಕಾವೂರು ಸೊಲ್ಮೆ ಸಂದಾಯರು. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ಭಾರತೀಯ ಸಂವಿಧಾನ ಪ್ರಪಂಚದಾದ್ಯಂತ ಇರುವಂತಹ ಸಂವಿಧಾನದಲ್ಲಿ ಅತಿ ಉತ್ಕೃಷ್ಟವಾಗಿದ್ದು ಮತ್ತು ವಿಸ್ತಾರವಾದಂಥ ಸಂವಿಧಾನ ಜಗತ್ತಿನಲ್ಲೇ ಇರುವಂತಹ ಲಿಖಿತ ಸಂವಿಧಾನದಲ್ಲಿ ಇರುವಂತಹ ಬಹು ದೊಡ್ಡ ಒಂದು ಸಂವಿಧಾನ. ವಿವಿಧತೆಯಲ್ಲಿ ಏಕತೆಯನ್ನ ಸಾರುವಂತ ಮಂತ್ರ ಇದು ಭಾರತೀಯತೆ. ವಿವಿಧತೆಯಲ್ಲಿ ಏಕತೆ ಎನ್ನುವಂತ ಮಂತ್ರ ಅದು ಭಾರತೀಯ ಸಂಸ್ಕೃತಿ. So in that sense, you holding this event on the eve of Constitutional Day is an opportunity for person like me who has always believed as a student of law, has been an opportunity to go back. ದಿನನಿತ್ಯದ ನಮ್ಮ ಒಂದು ಜವಾಬ್ದಾರಿಗಳ ಮಧ್ಯೆ ಇದಕ್ಕೆ ಅವಕಾಶ ಸಿಗದೇ ಇರಬಹುದು. ಯೂನಿಯನ್ ಸ್ಟ್ರಾಂಗ್ ಇಲ್ಲದೆ ಹೋದರೆ ನಾವು ಒಂದು ನೇಷನ್ ಆಗಿ ಉಳಿಯುವಂಥದ್ದು ಕಷ್ಟ ಆಗಬಹುದು. ಹಾಗಾಗಿ ಸ್ಟ್ರಾಂಗ್ ಯೂನಿಯನ್ ಇರಬೇಕು ಅಂತ ಬರುತ್ತೆ. ಕ್ರಿಸ್ತ ಜಯಂತಿ ಜುಬಿಲಿ 2025 ನಡಪರೆ ಇತ್ತದು ಲೋಕಗುರು ಪಾಪ್ ಫ್ರಾನ್ಸಿಸ್ ಸಾರ್ದಿನಂಚ 2023 ಕಲ್ಪನ ಅಧ್ಯಯನ ವರ್ಷಾಂದ್ 2024 ಪ್ರಾರ್ಥನೆದ ವರ್ಷಾಂದ್ ಆಚರಣೆ ಮಲ್ಪುಣುಂದು ಕುಡ್ಲಾ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಗುರ್ಕಾರ್ಯರು ಡಾಕ್ಟರ್ ಪೀಟರ್ ಪೌಲ್ ಡಿಸೋಜಾ ಪಂತೆರು. ಲೋಕದೋರ್ಮೇಡು ಕ್ರೈಸ್ತ ಧರ್ಮ ಸಭೆಟ್ ಯೇಸು ಕ್ರಿಸ್ತಿಯರು ಪುಟ್ಟದು 2025 ವರ್ಷಲಿನ ನೆಂಪುಗಾದ ಕ್ರಿಸ್ತ ಜಯಂತಿ ಜುಬಿಲಿ 2025 ಸಂಭ್ರಮಾಚರಣೆಗೆ ದುಂಬತ್ತ ಸಜ್ಜಾ ಹೊಂದಿತ್ತದು. ಕುಡ್ಲ ಕ್ರೈಸ್ತ ಧರ್ಮ ಪ್ರಾಂತ್ಯುಡ್ಲ ಆಚರಣೆಗೆ 2 ವರ್ಷಲಿನ ದುಂಬತ್ತ ಅಟ್ಟಣೆಗೆ ಬಿಷಪ್ಪರು ಡಾಕ್ಟರ್ ಪೀಟರ್ ಪೌಲ್ ಸಲ್ದಾನ ಐತಾರ ಕುಡ್ಲಡ್ ಚಾಲನೆ ಕೊರಿಯರು. ರೊಸಾರಿಯೋ ಕೆಥೆಡ್ರಲ್ ಭರವಸೆದ ಯಾತ್ರಿಕೆರು ಪನ್ಪುನ ಉದ್ದೇಶ ಸೇರ್ದುಪ್ಪುನ ಜುಬಿಲಿ ಗುರ್ತಮೊರ ಬುಡುಗಡೆದ ಒಟ್ಟುಗೂ ಕ್ರಿಸ್ತ ಜಯಂತಿ ಜುಬಿಲಿ 2025 ಆಚರಣೆಗೆ ದುಂಬತ್ತ ಅಟ್ಟಣೆಲೆಗ್ ಚಾಲನೆ ಕೊರಿಯರು. ಕ್ರಿಸ್ತ ಜಯಂತ್ಯೋತ್ಸವಗೂ ಸಮರ್ಪಣೆ ಆಯ್ನ ಪ್ರಾರ್ಥನೆಯನ್ನು ಬಿಷಪೇರು ಧರ್ಮಗುರುಕುಲು ಬೊಕ್ಕವಲು ಸೇರ್ದಿನ ಭಕ್ತಿರ್ನ ಒಟ್ಟುಗೂ ನಡಪಾಯರು. ಜುಬಿಲಿ ಪದ ಮೂಡ್ದು ಬತ್ತನು. ಜುಬಿಲಿ 2025 ಮಹತ್ವದ ಬಗೆಟ್ ಬಿಷಪೇರು ಪೀಟರ್ ಪೌಲ್ ಸಲ್ದಾನ ವಿವರ ಕೊರ್ದು ಇತಿಹಾಸನು ಕ್ರಿಸ್ತ ಪೂರ್ವ ಬೊಕ್ಕ ಕ್ರಿಸ್ತ ಶಕ ಇಂಚ ಪಾಲ್ ಮಲ್ತದಂಡು. ಪ್ರತಿಯೊಂದು ವರ್ಷಲ ಯೇಸು ಕ್ರಿಸ್ತಿಯರ್ನ ಪುಟ್ಟುಡ್ದು ಶುರುವಾಪುಂಡು. ಯೇಸು ಕ್ರಿಸ್ತಿಯರು ಪುಟ್ಟುದು 2025 ವರ್ಷ ಮುಟ್ಟ ಬರೋದುಂಡು. 2023 ಕಲ್ಪುನ ಅತ್ತಂಡ ಅಧ್ಯಯನ ವರ್ಷ ಅಂದು 2024 ಪ್ರಾರ್ಥನೆದ ವರ್ಷ ಅಂದ ಆಚರಣೆ ಮಲ್ಪುಂಡು. ಕ್ಯಾಥೋಲಿಕ್ ಕ್ರೈಸ್ತರ್ನ ಲೋಕ ಗುರು ಪೋಪ್ ಫ್ರಾನ್ಸಿಸ್ ಕಲ್ಪನ ವರ್ಷಡು 2ನೇ ವ್ಯಾಟಿಕನ್ ಕೌನ್ಸಿಲ್ದ 4 ಸಂವಿಧಾನೋಲಿನ ಅಧ್ಯಯನ
ನಡಪಾಯರ ನಿರ್ದೇಶನ ಕೊಡ್ತೇರು. ಈ ಸಂವಿಧಾನಲೆನ್ನು ಕಲ್ಪು ನೀಡ್ದು ನಮ್ಮ ವಿಶ್ವಾಸನು ಬಾರಿ ತೆರಿಯನರೆ ಬೊಕ್ಕ ಪ್ರಾರ್ಥನಾ ಉಮೇದಿಡು ಈ ಜಯಂತಿ ಆಚರಣೆಗೆ ನಂಕು ಲೆಪ್ಪು ಕೊಡ್ತಿರಂದು ಧರ್ಮಗುರು ಕಾರ್ಯರು ಪಂಡಿರು. ಧರ್ಮಗುರು ರೊಸಾರಿಯೋ ಕೆಥೆಡ್ರಲ್ ರೆಕ್ಟರ್ ಆಲ್ಫ್ರೆಡ್ ಜೆ ಪಿಂಟೋ, ಧರ್ಮಗುರುಕುಲು ವಿನೋದ್ ಲೋಪೋ, ಸಂತೋಷ್ ಡಿಸೋಜಾ, ಹ್ಯಾರಿ ಡಿಸೋಜಾ, ತ್ರಿಷನ್ ಡಿಸೋಜಾ, ಡಾಕ್ಟರ್ ಜಾನ್ ಡಿಸಿಲ್ವಾ ಪಾಲ್ದಿತ್ತೊಂಡಿರು. ಕುಡ್ಲಾ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದೋರ್ಮೆ ಮಾತಾ ಇಂಗ್ರೇಜಿಲೆಡು ಒಂಜೇ ಪೊರ್ತುಡು ಉದಿಪನ ಲೇಸು ನಡಪಾದು ಜುಬಿಲಿ ಗುರ್ತ ಮೊರ ಬಿಡುಗಡೆ ಮಲ್ತುಂಡು. ಜುಬಿಲಿ 2025 ಬಗೆಟ್ ಬಿಷಪಿರು ಕಿನ್ಯ ವಿಡಿಯೋ ಸಂದೇಶ ಕೊರಿಯರು. ಶಾಲೆಲೆಡು ಕನ್ನಡ ನಾಟಕದ ಒಟ್ಟುಗು ನಡತೋದಿತ್ತಿನ ತುಳು ಪ್ರಹಸ ನಡೆದು ತುಳು ನಾಟಕ ಪುಟ್ಟುದುಂಡು ಬಿ ರಾಮ ಕಿರೋಡಿಯನ್ ಪಂಡಿತರೆಂದು ನಾಟಕ ಬೊಕ್ಕ ಸಿನಿಮಾ ರಂಗದ ಮಲ್ಲ ಸಾಧಕರು ತಮ್ಮ ಲಕ್ಷ್ಮಣ ಪಂತೆರು. ಯಕ್ಷಾಂಗಣ ಕುಡ್ಲದ ತಾಳಮದ್ದಳಿ ಸಪ್ತಾಹ ಮುಗಿತಲೋಡು ನಡತಿನ ರಾಮ ಕಿರೋಡಿಯನ್ ನೆಂಪುದ ಕಾರ್ಯಕ್ರಮಟ್ಟು ಪ್ರಶಸ್ತಿ ದೆತ್ತೊಂದು ಅರ್ಪಾತಿರಿಯರು. ಯಕ್ಷಾಂಗನ ಕುಡ್ಲ ಕರ್ನಾಟಕ ಯಕ್ಷ ಭಾರತಿ ಪುತ್ತೂರು ಬೊಕ್ಕ ಕುಡ್ಲ ವಿಶ್ವವಿದ್ಯಾನಿಲಯದ ದಯಾನಂದ ಪೈ ಸತೀಶ್ ಪೈ ಯಕ್ಷಗಾನ ಅಧ್ಯಯನ ಕೇಂದ್ರದ ಒಟ್ಟು ಸೇರಿಕೆಡು ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜಿದ ರವೀಂದ್ರ ಕಲಾಭವನರು ಕನ್ನಡ ರಾಜ್ಯೋತ್ಸವ ಸಂಭ್ರಮ ಶ್ರೀ ಹರಿಚರಿತ್ರೆ ಏಕಾದಶ ಸರಣಿ ಯಕ್ಷಗಾನ ತಾಳಮದ್ದಳಿ ಸಪ್ತಾಹ 11ನೇ ವರ್ಷದ ನುಡಿ ಪರ್ವ ಕುಡ್ಲ ವಿಶ್ವವಿದ್ಯಾನಿಲಯ ಕಾಲೇಜಿದ ರವೀಂದ್ರ ಕಲಾಭವನರು ಒಂದು ವಾರ ನಡಪಾದು ಶನಿವಾರ ಮುಗಿತಲ ಬಿ ರಾಮ ಕಿರೋಡಿಯನ್ ನೆಂಪುದ ಕಾರ್ಯಕ್ರಮ ಬೊಕ್ಕ ಯಕ್ಷಾಂಗಣ ಮರ್ಯಾದೆ ಪ್ರಶಸ್ತಿ ಕೊರ್ಪುನ ಲೇಸು ಅಟ್ಟಣೆ ಮಲ್ತದಿತ್ತೇರು. ಯಕ್ಷಗಾನದ ಕಾರ್ಯ ಗುರುಕಾರ್ಯರು ಭಾಸ್ಕರ್ ರೈ ಕುಕ್ವಳಿ ಎದಕೊಂದು ಸುರುತ ಪಾತ್ರ ಪಂಡದು ತುಳು ನಾಟಕ ಬ್ರಹ್ಮೆ ಪಂಪುನ ಪುಗಾರ್ತೆಗ ಸಂದದಿನ ಬೋಳೂರು ರಾಮ ಕಿರೋಡಿಯನ್ ರೆನ ನೂತನೇ ವರ್ಷದ ಪೊರ್ತುಡು ಅರೆನ ಕುಟುಂಬದ ಕುಳಿಯುತ್ತದೆ ಅರೆನ ನೆಂಪು ಮಲ್ತೊಂದು ತಮ್ಮ ಲಕ್ಷ್ಮಣ ಮೇರೆಗೂ ರಾಮ್ ಕಿರೋಡಿಯನ್ ಪ್ರಶಸ್ತಿ ಕೋರೊಂದುಲ್ಲ ಅಂತ ಪಂಡೇರು. ಇವ ಕಾರ್ಯಕ್ರಮದಲ್ಲಿ ನಾವು ಕೂಡ ಸೇರಿಕೊಳ್ತೇವೆ ಅಂತೇಳಿ, ಆಮೇಲೆ ಹಿರಿಯ ಮಗ ನರೇಂದ್ರ ಇದ್ದಾರೆ, ಜಯೇಶ್ ಇದ್ದಾರೆ, ಅವರೆಲ್ಲರೂ ಕೂಡ ಸೇರಿಕೊಂಡು ತಂದೆಯವರೊಂದು ಕಾರ್ಯಕ್ರಮ ನಿಮ್ಮ ವೇದಿಕೆಯಲ್ಲಿ ಆದರೆ ಒಳ್ಳೆಯದು ಅಂತ ಹೇಳಿದರು. ನಮಗೂ ಬಹಳ ಸಂತೋಷ ಆಯಿತು. ಹಾಗಾಗಿ ಅವರ ಒಂದು 100ನೇ ವರ್ಷದ ಒಂದು ಕಾರ್ಯಕ್ರಮವನ್ನು ನಾವು ಯಕ್ಷಾಂಗಣದ ಸಮಾರೋಪ ಸಮಾರಂಭದಲ್ಲಿ ನಾವು ಇರಿಸಿಕೊಂಡಿದ್ದೇವೆ. ಇದು ನಮಗೊಂದು ಸಂತೋಷದ ಅವಕಾಶ ಕೂಡ. ಅವರಿಗೆ ಬಹುಶಃ ಕಲಾಭಿಮಾನ, ಅದರಲ್ಲಿ ಪರಿಶ್ರಮ ಎಲ್ಲ ಇದ್ದದ್ದರಿಂದ ಅವರಿಗೂ ಕೊಡುವ ಸಲ್ಲುವ ಗೌರವ ಎನ್ನುವ ರೀತಿಯಲ್ಲಿ ಇದನ್ನು ಮಾಡಿಕೊಂಡು ಬಂದಿದ್ದೇವೆ. ರಾಮ ಕಿರೋಡಿಯನ್ ಫಟ್ಟದ ಎದುರು ಉದ್ಯಮಿ ಬಿ ಕರುಣಾಕರ್ ತುಡರ್ ಬೊಲ್ಪ ಪೊತ್ತಾದ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ದುಂಬದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಮಲ್ಲ ಬಿನ್ನೆರಾದ ಪಾಲ್ದೆತ್ತೊಂದು ಸಾಧಕಿರಾಯನ ಹರಿದಾಸಿರು ಕೂಡ್ಲು ಮಹಾಬಲ ಶೆಟ್ರೆಗ್ ಯಕ್ಷಗಾನ ಮರ್ಯಾದೆ ಪ್ರಶಸ್ತಿ ಕೋರ್ದು ತಮ್ಮನ ಮಲ್ತೆರು. ಕೃಷ್ಣ ಜೆ ಪಾಲೆಮಾರ್ ಪಾತಿರ್ದು 11 ವರ್ಷ ತಾಳಮದ್ದಳಿ ಸಪ್ತಾಹ ಪಂಡ ಮಲ್ಲ ಸಂಗತಿ ದೇಕ ಹೆಚ್ಚ ಪ್ರೋತ್ಸಾಹ ಕೊರುಡು. ನಮ್ಮ ಹಾಲ್ ಉಂಡು ಇಂಚಿನ ಕಾರ್ಯಕ್ರಮ ಮಲ್ಪಲೆ ಧರ್ಮಗ ಹಾಲ್ ಕೊರ್ಪೆ ಕಲಿಕ ಪ್ರೋತ್ಸಾಹ ಕೊರಡ ಮಾತ್ರ ದುಂಬಗ ಆರೋಗ್ಯಕರವಾಯಿನ ಅಲ್ಮ ಬರಿಯರೆ ಸಾಧ್ಯ. ನಿಜವಾಯಿನ ಕಲಾ ಅಭಿಮಾನಿಲು ಪಂಡ ಆಟದ ಅಭಿಮಾನಿಲು ಒಂದು ಪಂಡೇರು. ಯಕ್ಷಗಾನ ಇರಲಿ, ನಾಟಕ ಇರಲಿ, ಬೇರೆ ಬೇರೆ ಕಲೆಯನ್ನು ಪ್ರೋತ್ಸಾಹಿಸುವಂಥದ್ದು ಅಗತ್ಯ ಉಂಟು. ಅದಕ್ಕಾಗಿ ನಾವೆಲ್ಲರೂ ಪ್ರೋತ್ಸಾಹಿಸಬೇಕು. ಯಕ್ಷಾಂಗಣ ಮುಂದಿನ ದಿನಗಳಲ್ಲಿ ಇವತ್ತು 11 ವರ್ಷ ಆದರೂ ಕೂಡ 100 ವರ್ಷಗಳ ಕಾಲ ಇದು ಬೆಳೆದು ಉಳಿಬೇಕು. ಇವತ್ತು ಭಾಸ್ಕರ್ ರೈ ಕುಕ್ಕೊಳ್ಳಿಯ ಕಾಲದಲ್ಲಿ ಅಳಿಯುವುದಲ್ಲ, ಮುಂದೆ ಕೂಡ ಇದು ಬೆಳೆದು ಎಲ್ರಿಗೂ ಒಂದು ಆಶ್ರಯ ದಾತರಾಗಿ ರಂಗದಲ್ಲಿ ದುಡಿಯುವಂತ ಕೆಲಸ ಈ ಸಂಸ್ಥೆಯಿಂದ ಆಗಲಿ ಅಂತ ಹೇಳಿ ಶುಭವನ್ನು ಹಾರೈಸ್ತಾ, ನಾಟಕ ರಂಗ ಬೊಕ್ಕ ಸಿನಿಮಾ ರಂಗದ ಮಲ್ಲ ಸಾಧಕರಾಯನ ತಮ್ಮ ಲಕ್ಷ್ಮಣರಿಗೆ ರಾಮ ಕಿರೋಡಿಯನ್ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರು. ತಮ್ಮ ಲಕ್ಷ್ಮಣ ಪಾತಿರ್ದು ರಾಮ ಕಿರೋಡಿಯನ್ ರೇನ ನಾಟಕ ದೃಶ್ಯನೇ ಒಂಜಿ ನಾಟಕ ಆದಿತ್ತಂಡ ಅರೆನ ನಾಟಕ ಕೃತಿಕಲು ಭಾಷೆದ ಪೊರ್ಲುಲು ರಂಗಭೂಮಿಡ ನೆನಪುಡುಂಡು. ರಾಮ ಕಿರೋಡಿಯನ್ ರೇನು ಒಂದು ಸುರು ನೆಂಪು ಮಲ್ತೊಂಡವು. ನೆಂಪು ಮಲ್ತೊಂದು ಕಾರ್ಯಕ್ರಮ ದಿನ ಭಾಸ್ಕರ್ ರೈಕ್ಲೆಗ ಸೊಲ್ಮೆ ಸಂದಾವೆ. ಶಾಲೆಲಿಡು ಕನ್ನಡ ನಾಟಕ ಗೊಬ್ಬುನಗ ತುಳು ಪ್ರಹಸನದಿ ಒಂದು ತುಳು ನಾಟಕ ಶುರುವಾಂಡ ತಾನು ರಾಮ್ ಕಿರೋಡಿಯನ್ ಎರೆಡ್ದು ತೆರೆಯೊಂದೆ ಅಂದ ಆರ್ಪಂಡೆರು. ಸೀತಾರಾಮ್ ಕುಲ್ಲಾಲ್ ಬರೆಯಿನ ನಾಟಕಕ್ಕೂ ರಾಮ ಕಿರೋಡಿಯನ್ನು ಪದ ಬರೆಪಿನಿ, ರಾಮ ಕಿರೋಡಿಯನ್ನ ನಾಟಕಕ್ಕೂ ಸೀತಾರಾಮ್ ಕುಲ್ಲಾಲ್ ಪದ ಬರೆಪಿನಿ, ದಂಡಕೇರನ್ನ ನಾಟಕಕ್ಕೂ ಸೀತಾರಾಮ್ ಕುಲ್ಲಾಲ್ ಪದ ಬರೆಪಿನಿ. ಒಂದು ಅಪಗದ ಲೇಖಕರನ್ನ ಅನ್ಯನ್ಯತೆ ತುಲೆ ರಾಮ ಕಿರೋಡಿಯನ್ನ ದಾನೇ ಪುಣ್ಯ ಈ ಪದ ಬಾರಿ ಫೇಮಸ್ ಐಕ್ ನಟನೆ ಮಲ್ದಿನಾರು ದಂಡಕೇರ್. ಸೊ ಆರ್ನ ಪ್ರತಿಯೊಂಜಿ ಪದಕುಲ ಅರ್ಥಪೂರ್ಣ ಒವೇ ಒಂಜಿ ವಿಷಯ ಉಡ್ಲ ಆರ್ನ ಪದೊಟ್ಟು ಸಾಹಿತ್ಯ ಇಡೀ ಕಥೆನೂ ವರ್ಣನೆ ಮಲ್ಪುಂಡು. ಆರು ಎಂಕಲ್ನ ಮಾತೆರೆಗ್ಲ ಕಲಾರಂಗಗೂ ರಂಗಭೂಮಿಗೂ ಭಾರಿ ಮಲ್ಲ ಕೊಡುಗೆ ಕೊಡ್ತೇರು.
ಕೆಎಂಎಫ್ ಕುಡ್ಲದ ಗುರುಕಾರ್ಯರು ಕೆಪಿ ಸುಚರಿತಾ ಶೆಟ್ಟಿ, ಕನ್ನಡ ಸಾಹಿತ್ಯ ಪರಿಷತ್ ದುಂಬುದ ರಾಜ್ಯ ಗುರುಕಾರ್ಯರು ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ಬಯ್ಯಮಲ್ಲಿಗೆ ನಾಟಕ ಬೊಕ್ಕ ಸಿನಿಮಾ ಪುಗಾರ್ತಿದ ಡಾಕ್ಟರ್ ಸಂಜೀವ ದಂಡಕೇರಿ, ಉದ್ಯಮಿ ಲಾಯನ ಅಶೋಕ್ ಕುಮಾರ್ ಚೌಟ ಬೊಕ್ಕ ಜಗದೀಶ್ ಪೂಜಾರಿ ಇರ, ರಾಮ ಕಿರೋಡಿಯನ್ ರೆ ನಮಗೆ ನರೇಂದ್ರ ಕಿರೋಡಿಯನ್, ಮಗಳು ಜಯಶ್ರೀ, ಮಗಳಿನ ಮಗಳು ಸ್ವಪ್ನ ಪಾಲ್ದೆತ್ತೊಂಡಿರು. ಯಕ್ಷಗಾನದ ಪದಾಧಿಕಾರಿ ಲಾಯನ ಲಕ್ಷ್ಮೀನಾರಾಯಣ ಹರೇಕಳ, ಎಂ ಸುಂದರ ಶೆಟ್ಟಿ, ರವೀಂದ್ರ ಶೆಟ್ಟಿ ಕಳ್ಳಿಮಾರ್, ಸುಧಾಕರ ಪೇಜವರ, ನಿವೇದಿತಾ ಶೆಟ್ಟಿ, ಉಮೇಶ್ ಆಚಾರ್ಯ ಗೇರುಕಟ್ಟೆ, ಪಣಿಯೂರು ಕರುಣಾಕರ ಶೆಟ್ಟಿ ಈ ಪೊರ್ತೊಳಿತ್ತರು. ಪ್ರಧಾನ ಕಾರ್ಯಂತರ ಬಕ ಭಾಗವತರು ತೊನ್ಸೆ ಪುಷ್ಕಳ್ ಕುಮಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಭಾರತ್ ಫ್ರೆಶ್ ಚಿಕನ್ ಪದರಾಡನೆ ಅಂಗಡಿ ಕುಡ್ಲದ ಮಾರ್ಗನ್ಸ್ ಗೇಟೆಡ್ ಉದಿಪನ ಹತ್ತಲು ಕುಡ್ಲ ಮಹಾನಗರ ಪಾಲಿಕೆ ಸದಸ್ಯರು ಭಾನುಮತಿ ಪಿಎಸ್ ಹೊಸ ಅಂಗಡಿ ಉದಿಪನ ಮಲ್ತದು ಎಡ್ಡೆಪ್ಪ ಬೈಕೇರು. ಭಾರತ್ ಆಗ್ರೋವೇಟ್ ಇಂಡಸ್ಟ್ರೀಸ್ ದ ಜತೆ ಸಂಸ್ಥೆ ಭಾರತ್ ಫ್ರೆಶ್ ಚಿಕನ್ ದ ಪದ್ರಾಡನೆ ರಿಟೇಲ್ ಅಂಗಡಿ ಕುಡ್ಲದ ಮಾರ್ಗನ್ಸ್ ಗೇಟ್ ಭಗವತಿ ಬ್ಯಾಂಕ್ ಕೈತಲ್ ಕಾರ್ಯ ಶುರು ಮಲ್ತದಂಡು. ಕುಡ್ಲ ಮಹಾನಗರ ಪಾಲಿಕೆ ಸದಸ್ಯರು ಭಾನುಮತಿ ಪಿಎಸ್ ಅಂಗಡಿ ಉದಿಪನ ಮಲ್ತದು ಎಡ್ಡೆಪ್ಪು ಬೈಕಿಯರು. ದುಂಬದ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಬಿನ್ನೇರು ಪತ್ರಾಡಿ ಗುತ್ತು ಪುಷ್ಪರಾಜ್ ಶೆಟ್ಟಿ, ಕಟ್ವಣದ ಯಜಮಾನರು ಕೆ ಈಶ್ವರ್ ರಾವ್, ಭಾರತ್ ಆಗ್ರೋವೇಟ್ ಸಂಸ್ಥೆದ ಆಡಳಿತ ಮಂಡಳಿ ಸದಸ್ಯರು ಬೊಕ್ಕ ಹಿರಿಯ ಅಧಿಕಾರಿಗಳು ಪಾಲ್ದೆತ್ತೊಂಡರು. ಕೋರಿ ಉದ್ಯಮದ ಬೇತೆ ಬೇತೆ ಹಂತುಲಾಯ್ನ ಬ್ರೀಡಿಂಗ್ ಫಾರ್ಮ್, ಹ್ಯಾಚರಿ, ಫೀಡ್ ಮಿಲ್ಲುಲು, ಕಾಂಟ್ರಾಕ್ಟ್ ಫಾರ್ಮ್ ಬೊಕ್ಕ ಪ್ರೊಸೆಸಿಂಗ್ ಪ್ಲಾಂಟ್ಲು ಭಾರತ್ ಆಗ್ರೋವೇಟ್ ಸಂಸ್ಥೆಗಿತ್ತದು ಗಿರಾಕಿಲಿನ ಅನುಕೂಲಗಾದ ಪುಷ್ಟಿದಂಶ ಬೊಕ್ಕ ಪ್ರೋಟೀನ್ ಉಪ್ಪುನ ಕೋರಿದ ಮಾಸುನು ಎಡ್ಡೆ ರೀತಿಡು ಮಾರನುಂಡು. ಕುಡ್ಲಡು ನನಲ ಪಾಕ ರಿಟೇಲ್ ಘಟಕುಲೆನು ನನ್ನದ ದಿನೊಕ್ಲೆಡು ಸುರು ಮಲ್ಪನ ಉದ್ದೇಶ ದೀವೊಂದುಂಡು. ಭಾರತ್ ಫ್ರೆಶ್ ಚಿಕನ್ ಕುಡ್ಲಡು ಎನ್ಮ ಅಂಗಡಿ ಸೇರ್ದು ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪದ್ರಾಡ್ ಅಂಗಡಿಲು ಉಂಡು. ಹಾಸನೋಡು ಬ್ರೀಡಿಂಗ್ ಫಾರ್ಮ್, ಕುಂದಾಪುರ ಬೊಕ್ಕ ಕುಡ್ಲಡು ಕಿನ್ನಿಲೆನ ಉತ್ಪತ್ತಿ ಮಲ್ಪನ ಘಟಕ, ತುಂಬೆಡು ಕೋರಿ ತೆನಸು ಉತ್ಪತ್ತಿ ಘಟಕ ಬೊಕ್ಕ ಗಂಜಿ ಮಟ್ಟೊಟ್ಟು ಕೋರಿ ಸಂಸ್ಕರಣಾ ಘಟಕ ಉಂಡೊಂದು ಆಡಳಿತ ಮಂಡಳಿದಕ್ಕೂ ತೆರಿಪಾಯಿರು. ನಾನು ಅನಿವಾರ್ಯವಾಗಿ ಎಲ್ಲ ಕಡೆ ಓಪನ್ ಆಗೋರು ಹೇಳ್ತಾರೆ. ಅಂದರೆ ನಾನು ಇವತ್ತು ಅನಿವಾರ್ಯವಾಗಿ ನಾನು ಅತಿಥಿ ಆಗೋಲ್ಲ. ಅತಿಥಿ ಅಲ್ಲ, ಸಂಸ್ಥೆಯ ಒಬ್ಬ ನೆಚ್ಚಿನ ಮಿತ್ರ. ಸಂಸ್ಥೆ ಉತ್ತರೋತ್ತರ ಅಭಿವೃದ್ಧಿಯನ್ನು ಹೊಂದುವುದರಲ್ಲಿ ಯಾವ ಸಂಸ್ಥೆಯೂ ಇಲ್ಲ. ಯಾಕಂದರೆ ಅವರ ಅಷ್ಟು ಒಂದು ಶ್ರದ್ಧೆ, ರಾತ್ರಿಯಾಗಲೂ ದುಡಿತಾ ಇದ್ದಾರೆ. ಸಂಸ್ಥೆಯೊಟ್ಟಿಗೆ ಇಷ್ಟು ಸಾವಿರ ಜನಗಳಿಗೆ ಕೆಲಸ ಕೊಡೋದಂದರೆ ಅದು ಅಷ್ಟು ಚಿಕ್ಕ ಕೆಲಸವೂ ಅಲ್ಲ. ಅದನ್ನು ದೇವರೇನೋ ನಡೆಸ್ಕೊಂಡು ಹೋಗ್ತಾ ಇದ್ದಾರೆ. ಅವರೆಲ್ಲರೂ ಒಟ್ಟಾಗಿ ಆ ಪಾರ್ಟ್ನರ್ಸ್ ಎಲ್ಲ ಇನ್ನು ಮುಂದೆಯೂ ಇದು ಎಲ್ಲ ದೇವರ ಆಶೀರ್ವಾದದಿಂದ ಉತ್ತರೋತ್ತರ ಅಭಿವೃದ್ಧಿಯನ್ನು ಹೊಂದಲಿ ಎಂದು ಇದು ನಮ್ಮ ಭಾರತ್ ಅಗ್ರೋವೇಟ್ ಇಂಡಸ್ಟ್ರೀಸ್ ಸಂಸ್ಥೆಯ ರಿಟೇಲ್ 12ನೇ ಘಟಕ. ಮಂಗಳೂರಿನಲ್ಲಿ ಈಗ ಒಟ್ಟಿಗೆ ಇದು ಸೇರಿ 8 ಮತ್ತು ಗಂಜಿಮಠ, ಮೂಡಬಿದಿರೆ, ಉಡುಪಿ, ಮಣಿಪಾಲ ಹಾಗೆ ನಮ್ಮ 2 ಜಿಲ್ಲೆಗಳಲ್ಲಿ 12 ಫ್ರೆಶ್ ಚಿಲ್ಲಿ ಚಿಕನ್ ರಿಟೇಲ್ ಘಟಕಗಳನ್ನು ನಾವು ಸ್ಥಾಪಿಸಿದ್ದೇವೆ. ಈ ಕೋಳಿ ಉದ್ಯಮಿಗೆ ಸಂಬಂಧಪಟ್ಟ ಎಲ್ಲ ಚಟುವಟಿಕೆಗಳನ್ನು ನಮ್ಮ ಸಂಸ್ಥೆ ಹೊಂದಿರುತ್ತದೆ. ಬ್ರೀಡಿಂಗ್ ಫಾರ್ಮ್ಸ್ ಹಾಸನ ಜಿಲ್ಲೆಯಲ್ಲಿದೆ. ಕುಂದಾಪುರ ಮತ್ತು ಮಂಗಳೂರಿನಲ್ಲಿ ಮರಿ ಉತ್ಪಾದನಾ ಘಟಕಗಳಿವೆ. ಮತ್ತು ತುಂಬೆಯಲ್ಲಿ ಅದಕ್ಕೆ ಬೇಕಾದ ಕೋಳಿ ಆಹಾರ ತಯಾರು ಮಾಡುವ ಒಂದು ಮಾಡರ್ನ್ ಪ್ಲ್ಯಾಂಟ್ ಇದೆ. ಗಂಜಿಮಠದಲ್ಲಿ ಕೋಳಿ ಸಂಸ್ಕರಣಾ ಘಟಕ ಇದೆ. ಹಾಗೆ ಗ್ರಾಹಕರಿಗೆ ಉತ್ತಮ ಗುಣಮಟ್ಟದ ಫ್ರೆಶ್ ಚಿಲ್ಲಿ ಚಿಕನ್ನನ್ನು ಸ್ಥಳೀಯವಾಗಿ ಒದಗಿಸಿ ಕೊಡಬೇಕೆಂಬ ಹಂಬಲದೊಂದಿಗೆ ಇನ್ನೂ ಹಲವಾರು ಔಟ್ಲೆಟ್ಗಳನ್ನು ನಾವು ಪ್ರಾರಂಭಿಸಲಿದ್ದೇವೆ. ಪಾದಯಾತ್ರೆದಂಚಿನ ಕಾರ್ಯಕ್ರಮ ನಡಪಾವು ನಡೆದು ಭಗವಂತನ ಭಕ್ತಿ ಎಡ್ಡ ಜನಕ್ಲಿನ ಸಂಘ ಬೊಕ್ಕ ನಮ್ಮ ಸುತ್ತಮುತ್ತ ಪರಿಸರದ ತಿಳುವಳಿಕೆ ಮೂಡಲು ಸಾಧ್ಯ ಎಂದು ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೆರು. ಅಯೋಧ್ಯೆ ಶ್ರೀರಾಮ ಮಂದಿರದ ವಿಶ್ವಸ್ತಿರು ಅದು ಪುನಃ ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಐತಾರ ಅರೆನ 300 ಹೆಚ್ಚು ಜನ ಶಿಷ್ಯರು ಬೊಕ್ಕ ಭಕ್ತನ ಒಟ್ಟುಗೂ ಒಡಿಪು ಕೃಷ್ಣ ಮಠದ್ದು ನೀಲಾವರ ಗೋಶಾಲೆಗೆ ಪಾದಯಾತ್ರೆ ನಡಪಾಯಿರು. 7ನೇ ವರ್ಷದ ಈ ಪಾದಯಾತ್ರೆ ಕಾಂಡಿ 7 ಗಂಟೆ ಹಿಡಿದು ಪಿದಾಡ್ದು ರಥಬೀದಿ, ಬಡಗುಪೇಂಟೆ, ಕಲ್ಸಂಕ, ಗುಂಡಿಬೈಲ್ ಮಾರ್ಗ ಆದ ಅಂಬಾಗಿಲು ರಾಜಮಾರ್ಗ ಕೈತಲು ಮಧ್ಯಾಹ್ನ ಹೇರೂರು ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಪಟ್ಟದ ದೇವರನ ಪೂಜೆ ಕರಿತದ್ದು ಉಪಪ್ರಸಾದ ಸೇವೆ ಆದ ಮಧ್ಯಾಹ್ನ ಬೊಕ್ಕ ಕುಂಜಾಲ್ ಮಾರ್ಗ ಆದ ಪಾದಯಾತ್ರೆ ನೀಲಾವರ ಗೋಶಾಲೆ ಮುಟ್ಟುಂಡು. ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಬಗೆಟ್ ಪಾತಿರ್ದು ಪಾದಯಾತ್ರೆದಂಚಿನ ಕಾರ್ಯಕ್ರಮ ನಡಪಾವು ನಡೆದು ಭಗವಂತನ ಭಕ್ತಿ ಎಡ್ಡ ಜನಕ್ಲಿನ ಸಂಘ ಬೊಕ್ಕ ನಮ್ಮ ಸುತ್ತಮುತ್ತ ಪರಿಸರದ ತಿಳುವಳಿಕೆ ಮೂಡಲು ಸಾಧ್ಯ. ತೀರ್ಥಕ್ಷೇತ್ರ ಸಂದರ್ಶನ ನೋಡಿದು ಎಡ್ಡೆ ಫಲ ಪಡೆಯಲು ಸಾಧ್ಯ. ಕರಿನ 35 ವರ್ಷ ಹಿಡಿದು ಭಕ್ತರು ಶಿಷ್ಯರನ್ನ ಒಟ್ಟುಗೂ ದೇಶದ ಪಾಕ ತೀರ್ಥಕ್ಷೇತ್ರಗಳಿಗೆ ಹೋದು ಭಗವಂತನ ಇಂಬು ನಟ್ಟುಂದ ಅಂತ ಪಂಡಿರು. ಸುದ್ದಿಭರಿತ ಅಂಚಿಡ್ದು ಭಾಷೆ ಬದಲಾಪಣೆಂದು ಪರಿಸರ ತಜ್ಞರು ಶಿವಾನಂದ ಕಳವೆ ಪಂತಿರು. ಕುಡ್ಲ ಪಾಂಡೇಶ್ವರದ ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಪ್ರಧಾನ ಆಫೀಸರ್ ನಡೆತಿನ ಕನ್ನಡ ರಾಜ್ಯೋತ್ಸವ 2023 ಕಾರ್ಯಕ್ರಮ 6 ಇಂಚ ಪಂತಿರು.
ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕನ್ನಡ ಬಳಗ ಬೆಂಗಳೂರು ಬೊಕ್ಕ ಕುಡ್ಲದ ನಿಲೆಟ್ ಕನ್ನಡ ರಾಜ್ಯೋತ್ಸವ 2023 ಉಸಿರಾಗಲಿ ಕನ್ನಡ ಹಸಿರಾಗಲಿ ಕರ್ನಾಟಕ ಕಾರ್ಯಕ್ರಮ ಸಿರಿ ಸಂಪದ ಮೂಜೆತ್ತ ಸಂಚಿಕೆ ಬಿಡುಗಡೆ ಶನಿವಾರ ಕುಡ್ಲ ಪಾಂಡೇಶ್ವರದ ಯೂನಿಯನ್ ಬ್ಯಾಂಕ್ ಪ್ರಧಾನ ಆಫೀಸ್ ಸಭಾಂಗಣಡು ನಡೆತಂಡು. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಪ್ರಾದೇಶಿಕ ಮುಖ್ಯಸ್ಥರು ಮಹೇಶ್ ಜಿ ಎದ್ಕೊಂದು ಪಾತಿರ್ದು ವಿಶಾಲ ಮೈಸೂರು ರಾಜ್ಯ 1956 ಸ್ಥಾಪನೆ ಆಂಡು 1973 ಮುಖ್ಯಮಂತ್ರಿ ದೇವರಾಜ ಅರಸು ಕರ್ನಾಟಕ ಅಂದು ಪುದರ್ದಿಯರು. ಕರ್ನಾಟಕ ಅದು 5 ವರ್ಷ ಆಂಡ್ ಬಂಗಾರ ಪರ್ಬ ಆಚರಣೆ ಮಲ್ತೊಂದುಲ್ಲ. ಬ್ಯಾಂಕ್ ಆಚರಣೆ ಮಲ್ಪನವು ಸಂತೋಷದ ಸಂಗತಿ ಎಂದು ಪಂಡಿರು. ಕನ್ನಡ ಬಳಗದ ಕಾರ್ಯಂತಿರು ಅರವಿಂದ ಹೆಗಡೆ ವರದಿ ದುಂಬುದಿಯರು. ಪರಿಸರ ತಜ್ಞರು ಶಿವಾನಂದ ಕಳವೆ ಮಲ್ಲಬಿನ್ನೆರಾದ ಪಾಲ್ದೆ ತೊಂದು ಪಾತಿರ್ದು ಉತ್ಸಾಹ ಉಪ್ಪುನಗ ಉತ್ಸವ ಪೊಟ್ಟುಡು ಮಾತಾ ಕಾರ್ಯಕ್ರಮಲು ಪೊರ್ಲುಡು ಮುರಿದು ಬೈದುಂಡು. ಕನ್ನಡಗೂ ಎಂಚಿನ ಮಾತಾ ಕಾರ್ಯಕ್ರಮ ಮಲ್ಪುಲಿ ಪನ್ಪುನಿಕ್ ಸಾಕ್ಷಿ ಕಾರ್ಯಕ್ರಮ ಸವದತ್ತಿ ಎಲ್ಲಮ್ಮಗ್ ಅಪ್ಪೆ ಇಲ್ಲಡ್ ಬಂಗಾರ ಕೊರಂದೆ ಉಪ್ಪುನಗ ಆಲು ಬಂಗಾರದೆತ್ತೊಂದು ಪೋನಗ ನೆಲಕ್ಕೆ ಬೂರ್ದು ಕೈ ಬೇವು ಪುಟ್ಟುಂಡುಗೆ ಕನ್ನಡ ನಾಡಿದ ಪಾಕ ಬದುಕುಲು ಪಾಕ ಕೃತಿಗಳಿಗೂ ಈ ನಾಡಿಡ್ದು ವೇದಿಕೆ ತಿಕ್ಕಿದ್ರು. ಕಾರವಾರೊಡ್ದು ಕುಡ್ಲಗ್ ಬಲೆ ಸುದೆ ಬರಿತ ಅಂಚಿಡ್ದು ಭಾಷೆ ಬದಲಾಪಣಂದು ಆರ್ಪಂಡಿರು. ಸಿರಿ ಸಂಪದ ಮೂಜಿತ ಸಂಚಿ ಈ ಪೊರ್ತುಡು ಬಿಡುಗಡೆ ಆಂಡು ಶಿವಾನಂದ ಕಳವರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ತೆಂಗುತಿಟ್ಟು ಹಿತರಕ್ಷಣಾ ವೇದಿಕೆ ಡಾ ಚಂದ್ರಶೇಖರ ದಾಮ್ಲೆ ಬೊಕ್ಕ ಅರನ ಬುಡಿದಿಗೂ ಬುಳಿಸಿಲು ಪರ ಕೃಷಿಕರು ಅಡ್ಡೂರು ಕೃಷ್ಣರಾವ್ ಪರಿಸರವಾದಿ ದೀಪಾ ಮಿಲನ್ ಯೂನಿಯನ್ ಬ್ಯಾಂಕ್ ಉಡುಪಿ ವಿಭಾಗದ ನರೇಶ್ ಕುಮಾರ್ ಬೊಕ್ಕ ಜನರಲ್ ಮ್ಯಾನೇಜರ್ ಶಂಕರ್ ಲಾಲ್ ಮೊಕ್ಲೆಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಚಂದ್ರಶೇಖರ ದಾಮ್ಲೆ ಪಾತಿರ್ದು ಹಳ್ಳಿಡಿತ್ತಿನ ಏನನ್ನು ನಗರಗುಲೆಪುಡಾದು ತಮ್ಮನ ಮಲ್ತಿನವು ಸಂತೋಷ ಕನ್ನಡ ಶಾಲೆಲಿನ ಅಭಿವೃದ್ಧಿ ಮಲ್ಪುಗ ಕನ್ನಡ ಒರಿಪಾಗ ಅಂತ ಪಂಡಿರು. ಕನ್ನಡ ಬಳಗದ ಮರ್ಯಾದಿ ಗುರ್ಕಾರಿರು ಬಾಲಚಂದ್ರ ಪಾತಿರ್ದು ನಮ್ಮ ಬ್ಯಾಂಕ್ ಕನ್ನಡ ಬಳಗ ಇಜ್ಜಾಂಡು ಕಾರ್ಪೊರೇಷನ್ ಬ್ಯಾಂಕ್ ಇತ್ತಂಡು ಮುಂದೇನು ದುಂಬಾರಿಪುಡು 3ನೇ ವರ್ಷದ ಕಾರ್ಯಕ್ರಮ ಒಂದು ಮಾತ್ರೆಗ್ಲ ಮೆಚ್ಚುಗೆ ತೆಲಿಪಾವೆಂದು ಪಂಡಿರು. ರಾಜ್ಯ ಮಟ್ಟದ ಬೊಕ್ಕ ವಲಯ ಮಟ್ಟದ ಬೇತೆ ಬೇತೆ ಪಂತುಲುಡು ಗಿಂದಿನಕ್ಲಿಗೆ ಇನಾಮ್ಲೇನು ಪಟ್ಟಿಯರು. ಯೂನಿಯನ್ ಬ್ಯಾಂಕ್ ಕನ್ನಡ ಬಳಗದ ಗುರ್ಕಾರಿ ಡಾ ಎಸ್ ಟಿ ವಾಸಪ್ಪ ಬೊಕ್ಕ ಪದಾಧಿಕಾರಿಲು ಬೊಕ್ಕ ಸದಸ್ಯರು ಪಾಲ್ದಿತ್ತೊಂಡೆರು. ಕನ್ನಡ ಪದಕ್ಲೇನು ಪನ್ಪುನ ಯಕ್ಷಗಾನ ಬೊಂಬೆಯಾಟ ಇಂಚ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಮೂಡಿದು ಬತ್ತಂಡು. ಒಂದು ಮೈಸೂರು ರಾಜ್ಯ ವಿಶಾಲ ಮೈಸೂರು ರಾಜ್ಯ ಅಂತ ಹೇಳಿ 1956ರಲ್ಲಿ ನಮ್ಮ ವಿಶಾಲ ಮೈಸೂರು ರಾಜ್ಯ ಸ್ಥಾಪನೆ ಆಯಿತು. 1973ರಲ್ಲಿ ನಮ್ಮ ವಿಶಾಲ ಮೈಸೂರು ರಾಜ್ಯವನ್ನು ಅಂದಿನ ಮುಖ್ಯಮಂತ್ರಿಗಳಾಗಿದ್ದ ಶ್ರೀ ಡಿ ದೇವರಾಜ ಅರಸುರವರು ನಮ್ಮ ರಾಜ್ಯವನ್ನು ಕರ್ನಾಟಕ ಎಂದು ನಾಮಕರಣ ಮಾಡಿದರು. ತುಂಬ ಖುಷಿಯಾದಂತಹ ನೀಡಲ್ಪಟ್ಟಂತಹ ಕಾರ್ಯಕ್ರಮಗಳು, ಆಯ್ಕೆ ಮಾಡಿದಂತಹ ಹಾಡುಗಳು, ಗೊಂಬೆ ಆಟಗಳು ಪ್ರತಿಯೊಂದು ಕೂಡ ಅಚ್ಚುಕಟ್ಟಾಗಿ ಅತ್ಯುತ್ತಮವಾಗಿ ಈ ಕನ್ನಡ ಬಳಗಗಳು ಸಂಘಟಿಸಿದವೆ. ಈ ಕನ್ನಡವನ್ನು ಪ್ರೀತಿಸುವ ಮನಸ್ಸುಗಳು ಸೇರಿ ಏನೆಲ್ಲ ಮಾಡೋದಕ್ಕೆ ಸಾಧ್ಯ ಅನ್ನೋದಕ್ಕೆ ಒಂದು ಸಾರ್ಥಕ ಕಾರ್ಯಕ್ರಮ ಇದು. ಹೊಟ್ಟೆ ತುಂಬಿಸಲಿ ಕನ್ನಡ ಅಂತ. ಯಾಕೆಂದ್ರೆ ಎಲ್ಲರೂ ಕನ್ನಡಕ್ಕೆ ಹೋಗಬೇಡಿ, ಕನ್ನಡಕ್ಕೆ ಪ್ರಯೋಜನ ಇಲ್ಲ ಅಂತ ಹೇಳೋದು ಹೊಟ್ಟೆ ತುಂಬುವುದಿಲ್ಲ ಎಂಬ ಭಯದಿಂದ. ನಿಜವಾಗಿ ಹೊಟ್ಟೆ ತುಂಬುತ್ತದೆ, ಆದರೆ ಕನ್ನಡದಲ್ಲಿ ಹೊಟ್ಟೆ ತುಂಬಿಸಲಿಕ್ಕೆ ಸಾಕ್ಷಿಗಳನ್ನು ಕೊಡುವ ಅಗತ್ಯ ಇದೆ. ಅಂತಹ ಕೆಲಸ ಆಗುವುದಕ್ಕೆ ಬ್ಯಾಂಕಿನಂತಹ ಮಹಾ ಸಂಸ್ಥೆಗಳು ಸಹಾಯ ಮಾಡಬೇಕು. ಉಗ್ರಗಾಮಿಗಳ ನಿಮಿತ್ತದ ಕಾರ್ಯಾಚರಣೆಡು ಕರೆದು ಪೋಯಿನ ಕರ್ನಾಟಕದ ವೀರ ಯೋಧೆ ಕ್ಯಾಪ್ಟನ್ ಪ್ರಾಂಜಲಿರ್ನ ಪುದರನು ಕೊಟ್ಟಾರ ಚೌಕಿ ಜಂಕ್ಷನ್ ಸರ್ಕಲ್ಗೆ ದೀಪಣಂದು ಸುರತ್ಕಲ್ ಶಾಸಕರು ಡಾ ಭರತ್ ಶೆಟ್ಟಿ ಪಂತೆರು. ಕಾಶ್ಮೀರದ ರಜೌರಿಡ್ ಉಗ್ರಗಾಮಿಲಿನ ಒಟ್ಟುಗು ನಡೆಸಿನ ಕಾರ್ಯಾಚರಣೆಡು ದೇಶಗಾದು ಜೀವಬುಡ್ನ ಕರ್ನಾಟಕದ ಭೀರ ಯೋಧೆ ಕ್ಯಾಪ್ಟನ್ ಪ್ರಾಂಜಲಿರ್ನ ಪುದರ್ನು ರಾಜಮಾರ್ಗ ಬೊಕ್ಕ ನಗರ ಜೋಡ್ಸಾವ್ನ ಕೊಟ್ಟಾರ ಚೌಕಿ ಜಂಕ್ಷನ್ ಸರ್ಕಲ್ಗೆ ದೀಪಣಂದು ಶಾಸಕರು ಡಾ ಭರತ್ ಶೆಟ್ಟಿ ತೆರಿಪಾದಿರು. ಕೊಟ್ಟಾರ ಚೌಕಿಡ ಅಮರ್ ಜವಾನ್ ಥೀಮ್ ಪಾರ್ಕ್ ಕಟ್ಟರೆ ಉಂಡು ಒಂದತ ಒಟ್ಟುಗು ಕುಡ್ಲಡ ಕಲ್ತದು ಬುಳೆದು ಎಡ್ಡೆ ಸಂಬಂಧ ದೀವನ್ನ ಕ್ಯಾಪ್ಟನ್ ಪ್ರಾಂಜಲ್ ಪುದರನು ದೀಪುನವು ಸರಿಯಾದುಂಡು. ಈ ಬಗೆಟ್ ಕುಡ್ಲ ಮಹಾನಗರ ಪಾಲಿಕೆಗೆ ಬರೆದು ಸೂಚನೆ ಕೊರ್ಪುನೊಂದು ಅರ್ಪಂಡೇರು. ಎಡ್ಡೆ ಬದುಕುಗಾದು ಲಕ್ಷಗಟ್ಟಲೆ ಸಂಬಳ ಬರ್ಪುನ ಬೇತೆ ಬೇಲೆ ಅಜಪುನ ಬದಲು ಎಲ್ಲೆ ಪ್ರಾಯಡೆ ಸೇನೆಗೆ ಸೇರಿದು ದೇಶ ಸೇವೆ ಮಲ್ಪುನ ಕ್ಯಾಪ್ಟನ್ ಪ್ರಾಂಜಲಿರ್ನ ನಿರ್ಧಾರ ಅರನ ಸಾಹಸದ ಸಾಧಿ ಯುವ ಶಕ್ತಿಗೂ ಪ್ರೇರಣೆ ಆತಂಡು. ಅರನ ಕುಟುಂಬಗೂ ದುಃಖ ಸಹಿಸಿನ ಶಕ್ತಿನು ದೇವರ ಕೊರಡೊಂದು ನಟ್ಟೊನ್ನೆಂದು ಶಾಸಕರು ಭರತ್ ಶೆಟ್ಟಿ ತೆರಿಪಾದಿರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಲಕ್ಷ ದೀಪೋತ್ಸವ ಡಿಸೆಂಬರ್ 8 ಪದ್ರಾಡಮುಟ್ಟ ನಡಪೆರೆ ಉಂಡು. ನೆಟ್ಟು ಸನ್ಪತ್ತ 1ನೇ ವರ್ಷದ ಸರ್ವಧರ್ಮ ಸಮ್ಮೇಳನ ಪತ್ತೊಂಜೇಕ್ ಸಾಹಿತ್ಯ ಸಮ್ಮೇಳನ ಪದ್ರಾಡೇಕ್ ಅಮೃತ ವರ್ಷಿಣಿ ಸಭಾಭವನುಡು ದೀವೊಂದೇರು.
ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಜಾರ್ದೆ ತಿಂಗಳು ನಡಪುನ ಲಕ್ಷ ದೀಪೋತ್ಸವ ಡಿಸೆಂಬರ್ 8 18 ಅಟ್ಟಣೆ ಆತಂಡು 8 ಕಂಡ 10 ಗಂಟೆಗೆ ಪುತ್ತೂರು ಸಹಾಯಕ ಕಮಿಷನರ್ ಗಿರೀಶ್ ನಂದನ್ ಹೈಸ್ಕೂಲ್ ಕೈತಲ್ ರಾಜ್ಯ ಮಟ್ಟದ ವಸ್ತು ಪ್ರದರ್ಶನ ಉದಿಪನ ಮಲ್ಪುವೆರು. ನಿಚ್ಚಲ ಬಯ್ಯ 6 ಗಂಟೆಗೆ ವಸ್ತು ಪ್ರದರ್ಶನ ಮಂಟಪುಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಶುರುವಾಪುಂಡು. ಡಿಸೆಂಬರ್ 10 ರಾತ್ರಿ 7 ಅಮೃತ ವರ್ಷಿಣಿ ಸಭಾಭವನಡು ಸಂಗೀತ ನಿರ್ದೇಶಕರು ಗುರುಕಿರಣ್ ಬೊಕ್ಕ ಕೂಟದಕ್ಲೆಡ್ದು ಗಾನ ನೃತ್ಯ ತರಾವರಿ ಕಾರ್ಯಕ್ರಮ ನಡಪರೆ ಉಂಡು. ಡಿಸೆಂಬರ್ 11 ಬಯ್ಯ 5 ಗಂಟೆಗೆ ಅಮೃತ ವರ್ಷಿಣಿ ಸಭಾಭವನಡು 91ನೇ ವರ್ಷದ ಸರ್ವಧರ್ಮ ಸಮ್ಮೇಳನ ನಡಪುಂಡು. ಬೆಂಗಳೂರದ ವಿದ್ವಾಂಸರು ಡಾ ಗುರುರಾಜ ಕರ್ಜಗಿ ಸಮ್ಮೇಳನ ಉದಿಪನ ಮಲ್ಪುವೆರು. ತುಮಕೂರು ಸಿದ್ದಗಂಗಾ ಮಠದ ಶ್ರೀ ಸಿದ್ದಲಿಂಗ ಸ್ವಾಮೀಜಿ ಗುರುಕಾರ್ಮೆ ವಹಿಸುವೆರು. ಸುಪ್ರೀಂ ಕೋರ್ಟ್ ವಕೀಲರು ಡಾ ಎಂಆರ್ ವೆಂಕಟೇಶ್ ಬೊಕ್ಕ ವಿಜಯಪುರದ ಮೊಹಮ್ಮದ್ ಗೌಸ್ ಹವಲ್ದಾರ ಧಾರ್ಮಿಕ ಉಪನ್ಯಾಸ ಕೊರ್ಪೆರು. ಡಿಸೆಂಬರ್ 12 ಬಯ್ಯ 5 ಗಂಟೆಗೆ 91ನೇ ವರ್ಷದ ಸಾಹಿತ್ಯ ಸಮ್ಮೇಳನ ನಡಪುಂಡು. ಬೆಂಗಳೂರದ ಇಸ್ರೋ ಗುರುಕಾರ್ಯರು ಡಾ ಸೋಮನಾಥ್ ಸಮ್ಮೇಳನ ಉದಿಪನ ಮಲ್ಪುವೆರು. ಬೆಂಗಳೂರದ ಗಮಕಿ ಡಾ ಎವಿ ಪ್ರಸನ್ನ ಗುರುಕಾರ್ಮೆ ವಹಿಸುವೆರು. ಹೊನ್ನಾವರದ ದುಂಬದ ಉಪನ್ಯಾಸಕರು ಡಾ ಶ್ರೀಪಾದ್ ಶೆಟ್ಟಿ, ಬೆಂಗಳೂರದ ರಂಗಕರ್ಮಿ ಪ್ರಕಾಶ್ ಬೆಳವಾಡಿ, ಬಂಟ್ವಾಳದ ಡಾ ಹಜಕ್ಕಳ ಗಿರೀಶ್ ಭಟ್ರು ಉಪನ್ಯಾಸ ಕೊರ್ಪೆರು. ಲಕ್ಷ ದೀಪೋತ್ಸವಡು ಡಿಸೆಂಬರ್ 8 ಪೊಸಕಟ್ಟೆ ಉಚ್ಚಯ, ಒರ್ಮೆಕ ಕೆರೆಕಟ್ಟೆ ಉಚ್ಚಯ, 10 ಲಲಿತೋದ್ಯಾನ ಉಚ್ಚಯ, 15 ಕಂಚಮಾರ್ ಕಟ್ಟೆ ಉಚ್ಚಯ, 14 ಗೌರಿಮಾರ್ ಕಟ್ಟೆ ಉಚ್ಚಯ, 13 ಭಗವಾನ್ ಶ್ರೀ ಚಂದ್ರನಾಥ ಸ್ವಾಮಿ ಬಸದಿಡು ಸಮವಸರಣ ಪೂಜೆ ನಡಪರೆ ಉಂಡು ಕ್ಷೇತ್ರದ ಪ್ರಕಟಣೆ ತೆರಿಪಾದಿರು. ಬೆಂಗಳೂರು ಅರಮನೆ ಮೈದಾನಡು ನಡತಿನ ರಾಜ್ಯ ಮಹಾರಾಜ ಜೋಡುಕರೆ ಕಂಬಳ ಸೋಮವಾರ ಕಾಡೆ ಅಕ್ಕೇರಿಯಾಂಡು. ಪುತ್ತೂರು ಶಾಸಕರ ಅಶೋಕ್ ಕುಮಾರ್ ರೈದು ಬಾಳ್ತೆಡು ನಡತಿನ ಕಂಬಳಡು 159 ಜೋಡೆರಕುಲು ಪಾಲ್ದೆತೊಂಡ. ಪುತ್ತೂರದ ಶಾಸಕರು ಅಶೋಕ್ ಕುಮಾರ್ ರೈ ಸಾರತ್ತುಡು ತುಳುನಾಡದ ಎರಕುಲಿನ ಬೆಂಗಳೂರು ಜೋಡು ಕರೆಕ್ ಜಪಡಾದ ಗಿಡೆರುನ ತುಳುನಾಡ ಪಿದೈಡು ಕಡೀರ್ದ ಕಂಬಳ ಅರಮನೆ ಮೈದಾನಡು 2 ದಿನ ನಡತದು ಸೋಮವಾರ ಕಾಂಡೆ ಆಕೇರಿಯಾಂಡ್. ಬೆಂಗಳೂರುಡುಪ್ಪನ ತುಳು ಜನ ತುಳುನಾಡಿಡ್ದು ಬೆಂಗಳೂರಿಗೆ ಪೋಯಿನ ಜನ ಬೊಕ್ಕ ರಾಜ್ಯ ದೇಶದೋರ್ಮಿಡು ಕಂಬಳ ತುಯ್ಯರೆಂದೆ ಬತ್ತಿನ ಜನ ಸೇರ್ದು ಲಕ್ಷಗಟ್ಲೆ ಜನಕುಲು ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ತೂದು ಖುಷಿ ಪಟ್ಟೊಂಡೆರು. ತಿರ್ಗಾಟಗೂ ಬೈದಿನ ಪಿದೈ ದೇಶದ ಜನಲ ಕಂಬಳ ತುಯ್ಯರು. ಈ ಅಪರೂಪದ ಗ್ರಾಮೀಣ ಜನಕ್ಲೆನ ಜನಪದ ಗೊಬ್ಬುನು ಸಿನಿಮಾ ರಂಗದಕ್ಕಳು ರಾಜಕೀಯ ರಂಗದಕ್ಕಳು ಜನಪ್ರತಿನಿಧಿಲು ತುಯ್ಯರು. ಬೆಂಗಳೂರು ರಾಜ ಮಹಾರಾಜ ಜೋಡುಕರೆ ಕಂಬಳಡು ಒಟ್ಟು 159 ಜೋಡು ಎರುಕುಲು ಪಾಲ್ದೊಂಡ. ಕನೆಪಲಾಯ್ಡ್ 7 ಜೋಡು, ಅಡ್ಡಪಲಾಯ್ಡ್ ಆಜಿ, ಬಲ್ಲು ಮಲ್ಲೆಟ್ಟು 21, ನಾಯರ್ ಮಲ್ಲೆಟ್ಟು 32, ಬಲ್ಲಿ ಎಲ್ಲೇಟು 31 ಬೊಕ್ಕ ನಾಯರ್ ಎಲ್ಲೇಟು 62 ಜೋಡೆರುಕುಲು ಪಂತುಡು ಪಾಲ್ದೊಂಡ. ಕನೆಪಲಾಯ್ಡ್ ಬೊಳ್ಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ ಮೆರಿನ ಬಿ ಎರುಕುಲು ಆಜರೆಕೋಲು ನಿಸರ್ನಿಗ್ ನೀರ್ರಟ್ಟಾದು ಸುರುತ ಸ್ಥಾನ ಗಿಂದಿಯರು. ಉಳ್ಳೂರು ಕಂದಾವರ ಗಣೇಶ್ ಪಲಾಯ್ ಮುಟ್ಟುನಾರು ಆದಿತ್ಯರು. ಅಡ್ಡಪಲಾಯ್ಡು ಎಸ್ಎಂಎಸ್ ಫ್ಯಾಮಿಲಿ ಬೆಂಗಳೂರು ಬೊಕ್ಕ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಒಂಜಿ ಬೊಕ್ಕ ರಡ್ಡನೆ ಇನಾಮು ಗೆಂದಿಯರು. ಬಲ್ಲು ಮಲ್ಲೆಟ್ಟು ನಂದೊಳಿಗೆ ಶ್ರೀಕಾಂತ್ ಭಟ್ರಿನ ಸಿ ಎರುಕುಲು ಬೊಕ್ಕ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟಿ ಮೊಕ್ಲಿನ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೆ ಇನಾಮ್ ಗೆಂದ್ಯ. ಬಲ್ಲಿ ಇಲ್ಲಿಟ್ಟು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ ಕ್ರಿಯಾ ಪೂಜಾರಿ ಬೊಕ್ಕ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿನ ಎ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೆ ಸ್ಥಾನ ಗೆಂದಳು. ನಾಯರ್ ಮಲ್ಲಿಟ್ಟು ಬಂಗಾಡಿ ಪರಂಬೇಲು ನಾರಾಯಣಮಲಿಕುಡಿಯ ಬೊಕ್ಕ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟಿ ಮೊಕ್ಲಿನ ಇರುಕುಲು ಒಂಜಿ ಬೊಕ್ಕ ರಡ್ಡನಿನ ಗಿಂದ್ಯ. ನಾಯರ್ ಎಲ್ಲಿಟ್ಟು ಜೈ ತುಳುನಾಡು ಪುತ್ತೂರದ ಬೊಟ್ಯಾಡಿ ಕಿಶೋರ್ ಭಂಡಾರಿ ಬೊಕ್ಕ ಎರ್ಮಾಳ್ ಪುಚ್ಚೊಟ್ಟು ಬೋರ್ಡ್ ಬಾಲಚಂದ್ರ ಶೆಟ್ಟಿ ಮೊಕ್ಲಿನ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೆ ಇನಾಮ್ ಸಂಧ್ಯ. ಮುಗಿತಲಾಲೇಸಿಡು ಬಿನ್ನೇರ್ನ ಒಟ್ಟು ಸೇರಿಗಿಡ ಕಂಬಳ ಸಮಿತಿದ ಪದಾಧಿಕಾರಿಗಳು ಸದಸ್ಯರು ಇತ್ತದು ಇನಾಮ್ಲೇನು ಪಟ್ಟಿಯರು. ಮಹಾರಾಜ ಕರೆತ್ತ
ಮನ್ಮಹಾಭಾರತ ಪ್ರವಚನ ಮಂಗಳೋತ್ಸವ ಸಮಿತಿ ಕಾವೂರು ಶ್ರೀ ಮನ್ಮಹಾಭಾರತ ಪ್ರವಚನ ಮಂಗಳೋತ್ಸವ ನವೆಂಬರ್ 28 ಡಿಸೆಂಬರ್ 3 ಮುಟ್ಟ ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಅಟ್ಟಣೆ ಮಲ್ದೇರು ವಿಷ್ಣು ಸಹಸ್ರ ಯಾಗ ಧಾರ್ಮಿಕ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಪೊರ್ತುಡು ನಡಪುಂಡು ಈ ಪುಣ್ಯ ಕಜ್ಜುಡು ಮಾತಿರ್ಲ ಪಾಲ್ಪಡೆಯೋಡು ಪಂದು ದೇವಾಲಯದ ಪ್ರಕಟಣೆ ತೆರಿಪಾದರು ಇಡಿಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಯಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು